ಈ ಬರ್ಬಿದ್ದೇನೆ ಋಷಿ ಇರ್ಬೋಲ್ಲ ಜಗ ಏನಿತ್ತು ಮತ್ತೆ ಯಾನ್ ಗಾಡಿ ದೆಪ್ಪೆ ಈ ಬಲ तुला 1 इंच पाड स्ट्रेट पथ ಈ ಕಾಂಡೆ ನೆತ್ತೆರೋ ಪೆರಸುರುವ ಅದಾದೆ ಚಿಕ್ಕ ಕಾಂಡೆ ಲಕ್ಕಿನಿ ಅಂದ್ ಆಯ ಕಾಂಡೆ ಬೇಗ ಲಕ್ಕದೆ ಈರ್ದಾನೆ ಲೇಟ್ ಕೊಡೆ ಆಟಕ್ಕೆ ಮಿನಿ ಬೋದಿತ್ತಾರ ಆಟೋ ಗತ್ತಪ್ಪ ಕೊಡೆ ಶಿಕಾರಿ ಬೋತೀನಿ दाल तिक्कದ ಒಂಜಿ ಪೊಣ್ಣು ನಾವಿಲ್ ತಿಕ್ಕದನ್ ಅವೇ ನಾಕಿರೆ ಚಿಕ್ಕ ಕಿಚ್ಚುಪ್ಪ ನಾವಿಲ್ಗ ಆಕಡೆ ಕೇಸಾಪುಜಾ ಅತಿ ನವಿಲ್ ಮಾತ್ರ ತಿಕ್ಕಿನ ಪಂಜಿ ಕೊಂಚ ಉರ್ಲು ತಿದ್ದಿತ್ತೆ ಪಂಜಿ ತಿಕ್ಕಂಡೆ ಪಂಜಿ ತಿಕ್ಕದಿಜ್ಜಿ ಅವೇ ಉರ್ಲು ಕೊಂಚ ಕುದುಕ್ಕೆ ಬಡ್ದುಂಡು ಅವೇ ನಾಕಿರೆ ಚಿಕ್ಕ ಇಜ್ಜಿ ಕುದುಕನ ಪತ್ತೆರೆ ಎಂದು ಪೋಯೆ ಕುದುಕೆ ಬಲ್ತನಿಯಾ ಬೊಕ್ಕ ತೂಪೆ ನಾವಿಲ್ಲ ಕುದುಕೆಲ ಕುಲು ಒಂದು ಪಾತಿರೊಂದುಂಡು ಇಂಬೆರೊಂಜಿ ರಾತ್ರಿ ನವಿಲ್ ಬರ್ಪುಜಿ ಈ ರೆರೆನ್ ಮಂಗೆ ಮಲ್ಪುನಿ ನವಿಲು ಬೈದಿನಿ ಅತ್ತ ಈ ಕುದುಕೆ ನವಿಲ್ ಲೇದಿನಿ ನವಿಲ್ಗ ಅಂದಾಜ ಏನಂತೂದು ನವಿಲು ಬಲ್ತನಿ ನಾನ ಕುದುಕಾಗ ಬುದ್ಧಿವಾದ ಬನ್ಕಾಂದ ಪೋಪೆ ಕುದುಕೆಲ್ಲ ಬಲ್ತನಿಯ ಅವ್ವ ದಾದೆ ಬಾವಜಿ ಈರು ಒಟಾರ ಬಾಲಮಂಗಳದ ಪೂರ ಕತೆ ಬಂತಿನ ಬಾಲಮಂಗಳ ತತ ಒಂದು ಅರ್ಥನೇ ಅಪ್ಪಜಿ ದಪ್ಪ ಮಂಡದ ಮತ ಇರೆಗ ಅರ್ಥಾಂಡ ಉಮ್ಮು ಇರೆಗ ಅರ್ಥ ಇರ ಒಂದು ಬರುಚ್ಚಾ ಈತ್ ಜನದ ಇಲ್ಲಲ್ಲಿ ಬರ್ತೀಗ ಚಿಕ್ಕಿ ಆ ಪೊನ್ನು ನಾವಿಲ್ಲಿತ್ತ ಓಲುಂಡು ಗೊತ್ತುಂಡೆ ಓಂಡು ಅಲೆಯಲ್ಲಮ್ಮನ ಬರಿಟ್ಕೊಳ್ಳೋದು ಲತ್ತನ ಮೂರುನು ಹಲೋ ಅಣ್ಣ ಮುಲ್ಪ ಏರ ನಿನ್ನ ದೋಸ್ತಿ ಜಾನಿನ ಜನ ಬೈದರು ದಾದ ಒಂಥರ ಬನ್ನೋಡ ಯಾನಿತ್ತ ಬರ ಪಂದೆ ಗೊತ್ತು ನಾಯಿ ಹಾಕುವರ್ ಬಂಡಕ್ಕೆ ಅಂಡೆ ಬಾಯಿ ತೆಪ್ಪರು ಬಿಡಂತೆ ಸಮ ಹಾಕಿ ಅಕ್ಲೆ ಪಪ್ಸ್ ಎಟ್ಟೆಚ್ಚಿಂದು ಪಂತೊಲಿ ಋಷಿ ಅಷ್ಟು ಬೇನೆ ಪುಂಡ್ ಋಷಿ ಜಾನಿ ಏಯ್ ಇಂಚಲೆ ಪ್ಲೀಸ್ నేనది ఉంటా ఈత పక్క నేను పూర ఉంటాను ఇంచ ఈ నన్ను జైలు గడపైన పగే పూర ఆత పక్క ఉంటుందా ఏయ్ నీకు సర్ప్రైజ్ ఉంటుందా ఇంబెనన్నప్పుడు ఉండా నీకు ఆశీష్ ಸಾರಿ ರಿಷಿ ಸಮ್ಮ ಉಂಟುದೆ ಮ್ಯಾನ್ ನಯಾ ಪೈಸೆ ಜಿಂಬೇಡ ನೆಕ್ಸ್ಟ್ ಒಲ್ಲ ಕೇಸ್ ಇತ್ತು ಉಂಡದ ಬೆನಿಫಿಟ್ ಬಂದು ಲಾಯ್ಕುಲ್ಲ ಆಯ್ತು ನೀನು ಲಾಯ್ಕುಲ್ಲಾರ ಭಾರಿ ಟ್ರೈ ಮಲ್ತೆ ಬಟ್ ವಾರ್ಷಿಕೋತ್ಸವದ ನೀ ರಾತ್ರ ನಿನ್ನ ವೀಕ್ನೆಸ್ ದಾದ ಅಂತ ಗೊತ್ತಾಣ ಇಂಕ ಇನಿ ನಿನ್ನ ಫ್ಯಾಮಿಲಿಗೆ ದಾದ ಅಣ್ತೂಲ ಅವು ಖಾಲಿ ಸ್ಯಾಂಪಲ್ ಮಾತ್ರ
ಒಂದು ವೇಳೆ ಎಲ್ಲ ರಾತ್ರಿ 10 ಗಂಟೆ ತುಲ ಯಾನ್ ಕೊಡ್ತೀನಿ 5 ಲಕ್ಷ ಹೆಂಗ್ ಬೆಳಗಂತ ಜಾನ್ತಾಂಡ ಯಾನ್ ನಿನ್ನ ಫ್ಯಾಮಿಲಿ ತ ಏರ್ ಲೈಫ್ ತಮಿತ್ತ ಗ್ಯಾರಂಟಿ ಕೊಡ್ಪುಚ್ಚಿ ದೇವರ್ಸಿ ಜಾನಿ ಅಂಚೊಂಜಿ ಮಲ್ಪೊಚ್ಚು ಜಾನಿ ಎಂಚಿನೆತ್ತನಲ್ಲಿ ಎನ್ನಲ್ಲಿ ನಿನ್ನೆಲ್ಲ ನಡುಟಾತ ಫ್ಯಾಮಿಲಿನ ಪೂರ ನಡುಟು ಕನಪುನ ಸರಿ ಆಪುಜಿ ನಿನ್ನ 5 ಲಕ್ಷ ರೂಪಾಯಿ ಆತ ಒಂಜಿ ವಾರ ಟೈಮ್ ಕೊಡು నీకు ಹೊರಬಣ್ಣ ಬಾಸರ್ತಾ ಪೂಜ ಎಲ್ಲ ರಾತ್ರಿ 10 ಗಂಟೆ ತುಲ ಎನ್ನ ಕಾಸು ಬೋರ್ಡು ಪಣ್ಣ ಕಾಸು ಬೋರ್ಡು ಆತೆ ಆಸೆ ಚೆನ್ನಪುರ ಮಂಡೆ ಚಲಾವ್ ಮಾರ ತುಲಗ ಬಲ ಮುಂದೆ ಕೆಲಸ ಉಲ ಈಗೇನ ಬಾಸ್ ಕೊಲ್ದೇರು ನಿಮ್ಮ ಮತ್ತೊಂಗೆ ಪತ್ತನಿ ಅರಡಬಹುದು ಕೈಕಾರ್ ನಟ್ ಮೇಬಿ ಜಸ್ಟ್ ಮೇಬಿ 6 ಮಿನಿ ಪಂಡೆರಡ ಯಾನ ನೀನಲ್ಲ ನಿನ್ನ ಫ್ಯಾಮಿಲಿ ಎಲ್ಲ ಬಿಡ್ಪೆ ಓಕೆನಾ ಪಾನೆ ಓಕೆನಾ ಗುಡ್ ಬಾಯ್ ಕಮ್ ಆನ್ ಫಾಲೋ ಅತಮೆ ಈತ ಗತಿಗೆಟ್ಟಿ ಬೊಕ್ಕಲ್ಲ ನೀ ಕೊಂಚ ಆಪ್ಷನ್ ತಿಕ್ಕದನ್ನತ್ತ ಅವು ನಿನ್ನ ಅಜ್ಜಿ ಪುಣ್ಯ ಮಾರ ಬೊಕ್ಕ ಜ್ವಾನಿನ 5 ಲಕ್ಷನು ನಿಕ್ಕಿನಿ ಹತ್ತನೆಲ್ಲ ಸಂದವನ ಯೋಗ್ಯತೆ ಇಜ್ಜಿ ಒಂಜಿ ಸಂಗತಿ ಅಲ್ವ ಎಲ್ಲ ಪತ್ಕೊಂಡಿರಲ್ಲ ಈ ಎನ್ನ ಮಗಳ ಕೈ ತಗೊಂಡು ಬಿಡ್ತು ಅಲ್ಲಿ ನಿಮ್ಮ ಮರತ್ ಬಿಡು ಬೊಕ್ಕಮ್ಮೆನ ಜಾನಿನ 5 ಲಕ್ಷ ಅತ್ತ ಆಯ್ತು ವ್ಯವಸ್ಥೆ ಅನ್ ಮಲ್ಪ ಚಿಕನ್ ಅಂತೆ ಚೌಲಿ ಆತನ ಅಂದತ ನಾಯಿಗೆ ಬಾಡ್ದಾನ ನಾಯಿಗೆ ಬೋಡಾಯನದು ಬಾಡ್ದೆ ನಾನು ವಿಚಾರ ಮಾಡ್ಬೇಡದು ನಿಕ್ಕು ನಿನ್ನ ಫ್ಯಾಮಿಲಿ ಮುಖ್ಯನಾ ಲವ್ ಮುಖ್ಯನಾ ಎಂಕೆನ್ನ ಮಾತಲ್ಲ ಎನ್ನ ಫ್ಯಾಮಿಲಿ ಅಕ್ಲೆಗೆ ಇತನೇಟ ಎನ್ನ ವಾ ಬಂಗಲ ಗೊತ್ತಾ ಒಂದಿಲ್ಲ ಕತೂತೆ ಶಿ ಈಸ್ ಮೈ ಲಕ್ಕಿ ಚಾರ್ಮ್ ನನ ಒಂತ ದಿನ ಅತ್ತ ಬಕ್ಕ ರಿಷಿನ ಫ್ಲಾಟಿಗೆ ಶಿಫ್ಟ್ ಆಕ ನಿಕ್ಕು ನಿನ್ನ ಫ್ಯಾಮಿಲಿ ಮುಖ್ಯನಾ ಲವ್ ಮುಖ್ಯನಾ ತೂಕ 20% ಇನ್ವೆಸ್ಟ್ಮೆಂಟ್ ಅತ್ತ ಯಾನ್ ಮಲ್ಪೆ ಹಲೋ ಸರ್ ಇಂಕೆಲ್ಲ ಅರ್ಜೆಂಟ್ 5 ಲಕ್ಷ ಬೋರ್ಡಿತ್ತನ್ ಸರ್ ಎಂಕ್ 20% ಇನ್ವೆಸ್ಟ್ಮೆಂಟ್ ಬೊಡ್ಚೆ ಬೋಡಾಂಡ ಜಾಗೆಲ್ಲ ಇರೋದು ಇವನ್ಲೆ ಏನ ಪ್ಲಾನ್ಲ ಇರೋದು ಇವನ್ಲೆ ಅಣ್ಣ ಎಲ್ಲೇನೆ ಇಂಕ ಅರ್ಜೆಂಟ್ 5 ಲಕ್ಷ ಬೋರ್ಡಿತ್ತನ್ ಸರ್ ದಾದ ಮಂತೊಂದುಲ್ಲ ಋಷಿ ನಿನ್ನ ಇಲ್ಲದಕ್ಕಲ್ಲ ಕನ ಋಷಿ ಅವು ಪ್ರಾಜೆಕ್ಟ್ ಅವನ್ ದಾಯಕಿಂಚ ಮಂತೊಂದುಲ್ಲ ಮುಲ್ಕೇನ್ಲ ಏನ ಲಕ್ಕಿ ಚಾರ್ಮ್ಯ ನಿನ್ನ ನೆಂಚ ಬುಡ್ದು ಕೊರ್ಪಿನ್ ಬಂದು ಯಾನಿ ಪ್ರಪೋಸ್ ಮಲ್ಪನಾಗ ಬಂದಿತ್ತದ ನಿನ್ನ ಮಾತ ಪ್ರಾಬ್ಲಮ್ಸ್ ಏನರ್ದು ಸಾಲ್ವ್ ಆಪನ್ ಬಂದು ಋಷಿ ಇತ್ತಲ ನಿನ್ನ ಎದುರುಡೆ ಉಲ್ಲಯಾನ್ ನಿನ್ನ ಮಾತ ಪ್ರಾಬ್ಲಮ್ಸ್ ಏನರ್ದೇ ಸಾಲ್ವ್ ಆಪುಂಡು ಇಲ್ಲಡೆರಿಗೆ ಮಸ್ತ್ ಕಾಸುಂಡಣ್ಣ ಈ ನಿನ್ನ ದಾದಂದೇನದ ಮಾತ ಈ ಓರಿಯ ಮಲ್ತೊಂದು ಪಾಪ ಬಂದಾಂಡ ನಿಗ ಫ್ಯಾಮಿಲಿ ಹೇಗ್ಯಾ
ಈ ಮಲ್ಲ ಸ್ವಾರ್ಥಿಯ ಋಷಿ ನಿಕ್ ಗಮ್ಮತ್ ಮಲ್ಪರೆ ಮಾತ್ರ ಇಡೀ ಫ್ಯಾಮಿಲಿ ಬೋರ್ಡ್ ಅಂಡ ಬಂಗದ ಪೊರ್ತುಡು ಈ ಒರಿ ಆತ ಬಿಲ್ಡರ್ ಆಪಿನ ಕನ ನಿನ್ನ ಒರಿಯನಾದುಪ್ಪು ಅಂಡ್ ಐಟ್ ನಮ್ಮ ಮಾತೇರನ ಆಸೆ ನೀ ಇನ್ವೆಸ್ಟ್ ಮಲ್ಜನಪನ ఆయన దుడ్డుకు పోడాదు ఇల్లడ బై దినపడి నన్ను పిరకడ పుట్టాడా నంకదానే మర్యాద ఉండమే రిషి ಈ ನಿನ್ನ ಬಂಗ ನಿನ್ನ ಅಪ್ಪೆ ಮಡಾವಡು ನಿನ್ನ ಇಲ್ಲದ ಕಲ್ಡಾವಡು ಪರಂಜಿನಾಥ ಮಲ್ಲ ಜನ ಏನ ಈ ಇಲ್ಲಡೆ ಬತ್ತಂಡ ಮಗಲ್ನತ್ತೆ ಮೋಕೆ ತೋಜವೆಂದು ಬೇಡ ಪಂದಿತ್ತೆಯಾನ್ ಎನ್ನ ಮಗೆ ಅವಡು ಮರ್ಮಲ ಅವಡು ಏರ್ನದ್ರು ತರದಾಗ ಅವರ ಬಂದು ನಿನ್ನ ಅಜ್ಜಿ ಖಾಲಿ ಬಾಜೆಲ್ಗೆ ಮಾತ್ರ ಅಂದಿನ್ಯಾನ ಮಗ ನಮ್ಮ ಓಲ್ ಮಾತ ಒಟ್ಟಿಗೆ ಪೋನ ಅವೇ ನಮ್ಮ ಇಲ್ಲಿ ನಡವುದೀಗ ಎನ್ನ ಪುಲ್ಲಿನ ಕನ್ನಲ ಒರಿಯೋಡು ಈ ಇಲ್ಲದ ಖುಷಿಲ ಒರಿಯೋಡು मिडिल क्लास आवड़ हाई क्लास आवड़ वैकला फैमिली बोर्ड आते ईरला एन्न फैमिली मामू ಖುಷಿನ ಇಷ್ಟಲ್ಲ ಕನೆ ಅಲ್ಲ ದಿಬ್ಬನ ಅಲ್ಲ ಇಲ್ಲಾರ್ದೆ ಬಿದ್ದಾಡ ಹಾ 5 ಲಕ್ಷ ರೂಪಾಯಿ ಚೆಕ್ ಜಾನಿ ಬತ್ತಿ ಬೊಕ್ಕ ಅರಡ ಕೊರ್ಲೆ ದೇ ಮಗಲು ಮಾರ ಮರಲ ನಿಕ್ಕೆ ಬುಡಿಯಾ ಅಭಿಷೇಕ್ ಈ ದಾತು ಬುಡಿಯಾ ಪೋಯ ಕಂಟ್ರೋಲ್ ಮಾಡ್ಬಿಯಾನು ಅಭಿಷೇಕ್ ಈ ದಾತು ಬುಡಿಯಾ ಪೋಯ ಕಂಟ್ರೋಲ್ ಮಾಡ್ಬಿಯಾನು ನಿಂಜಿ ಸಾವದ ಕಂಟ್ರೋಲ್ ಯಾ ನಿನ್ನ ಆ ಪರವೆ ತೆಗಲಾಕ ಸೈಪು ನೆಡ್ದು ದಾದ ಅಂದ್ ಪನಮಾರ ಯಾನ್ ಈ ಸಮಯ ತಾಳ್ಮೆಡಿತ್ತೀನಿ ನಿನ್ನ ಆಸ್ತಿನಿ ಎನ್ನ ಪುದಾಡ ಬರೆದು ಕೊರ್ಪ ಅಂದ್ ಪಣದು ಇಡಿ ಎನ್ನ ಆಸ್ತಿನ ಎನ್ನ ಕಂಟ್ರೋಲ್ ಉಪ್ಪುನ ಮೇಘಾನ್ಲ ಕೊರುವ ಆ ನಾಯಕಿ ಎನ್ನ ಆಸ್ತಿಡು ಒಂಜಿ ಪೈಸೆ ದಿಕ್ಕನ್ನ ಪಂತಿ ಜನ ಆಡ ಏಪ ನಿನ್ನ ಮಗಲು ಈ ನಟ್ಟು ಬರ್ದಿಸಿನ ಲವ್ ಮಲ್ಪೆರೆ ಶುರು ಮಲ್ತಲ್ಲ ಆನಿ ಯಾನ ಮೇಲೆ ಟ್ರ್ಯಾಕ್ ಮಲ್ಪೆರೆ ಶುರು ಮಲ್ತೆ ಅಪಗ ಗೊತ್ತಾಂಡು ರಿಷಿನ ದೊಂಕೆರೆ ಯಾನ್ ಒರಿಯತ್ತು ನಾನು ಒರಿಯಲ್ಲ ಉಲ್ಲೆ ಜಾನಿಗೆ ಬೇಲ ಹಾಕೊಂಡು ಈ ಮೂಜಿ ಕಾಸ್ತಾಯೇ ನಿನ್ನ ಅಮ್ಮೇರ್ನ ಬೇಷ ಪಾಡ್ದು ನಿನ್ನನ್ನು ಮಂಗೆ ಮಲ್ಪನಾಗ ನಿಕ್ಕ CCTV ಫುಟೇಜ್ ತೋಜಾದ ಆ ಪ್ಲಾನ್ ಎಲ್ಲ ಲಗಾಡಿದತ್ತೆ ನಿನ್ನ ಮಗಳು ಇಲ್ಲ ಬಿಡ್ದು ಬಲಿಪನಾಗ ಆಕ್ಲೆಗೆ ಹೆಲ್ಪ್ ಮಲ್ಪಲಕ ಮಲ್ತದ ನಿನ್ನ ಕೈತೆ ತಿಕ್ಕಾದ ಪಾಡಿಯೇ ಅಣ್ಣ ಈದಾದ ಮಲ್ತೀನಿ ಈಡಿಯಟ್ ಆಯ್ಕೆ ಜಾನಿನ ನಿಕ್ಕು ಗುರ್ತ ಮಲ್ತು ಕೊರಿಯೇ ನನ ಋಷಿ ಗೆಂದರೆ ಓವೇ ಸಾದಿ ಒರಿಯಂದಿಲ್ಲ ಕಣ್ ನಿನ್ನರ್ದೆ ಮಲ್ತೆ ಎಲ್ಲ ಪತ್ಕೊಂಡಿರಲ್ಲ ಎನ್ನ ಮಗಳ ಎನ್ನ ಕೈತಲ್ ಕಂತು ಬಿಡುದು ಅಲ್ಲಿ ನಿಮ್ಮ ಮರತ್ ಬಿಡು ಮಾತಲ್ಲ ಎನ್ನ ಪ್ಲಾನ್ ಪ್ರಕಾರ ನಡ್ತು ಹೋಯ್ತದೆ ಆಡಂಬೆ ಇನಿ 5 ಲಕ್ಷದ ಚೆಕ್ 19 ಪಂಪೆ ಮಾತ ವಂಜಾಕ ದಿಬ್ಬನ ಮುಳ್ಪರ್ದೆ ಪಿದಾಡ್ ಪಂಡದೆ ದಿಬ್ಬ ದೀಪ ಮಗ ದಿಬ್ಬನ
ಆಪುಜಿ ನಾನ ಎಂಕ ಕಾಪರೆ ಆಪುಜಿ ಕೊರು ದಾ ಸೈನ್ ಪಾಡು ನಿನ್ನ ಫ್ಯಾಕ್ಟ್ರಿ ಇಲ್ಲು ಆಸ್ತಿ ಮಾತೆನ್ನ ಪುದಡ್ ಬರೆದು ನಿನ್ನ ಮರ್ಮಾಯನ ಮಿಡಲ್ ಕ್ಲಾಸ್ ಇಲ್ಲಾಡ್ ಬದುಕುಲ್ಲ ಪಾಡು ಸೈನ್ ಪಾಡು ಈ ಬಣ್ಣಕ ಪಾಡ ಎಂಕದನ ಮರಲ ನಿಕ್ಕ ಮರ್ಲ ಇಜ್ಜ ಅಂತ ಹೆಂಗ್ ಗೊತ್ತಿಜಿ ಆಡ ಈ ಸೈನ್ ಪಾಡ್ಜಿನ ಮಾತ್ರ ಜಾನಿ ಅಣ್ಣ ಕರೆಂಟ್ ಒರಿಯೆಲ್ಲ ಮೆದಕೆರೆ ಬಲ್ಲಿ ಜಾನೇನ ಬನ್ನಿ ಅಬ್ರಗಡಬಡ ಮಾದು ಜಾದು ಸಂಪರ್ಕಿಸಿ 74075000. Abracadabra. The magic with logic. ऋषि का स्पतों बरड़े बरंद गुल्लड़े जान मात्रा तेप्पुने ನಿಖಿಲ್ನ ಪ್ಲಾನ್ ದ ಬಗ್ಗೆ ಆಶೀಶ್ ಹೆಂಗ್ ದುಂಬೆ ಫೋನ್ ಮಲ್ತು ಬಂತೆ ಅಚ್ಚ ಎಂಕುಲ್ಲ ಒಂಜಿ ಪ್ಲಾನ್ ಮಲ್ತ ಆಬ್ರಕಡಾಬ್ರಾ ಮಾತ್ರ ಮಲೆ ಮಲೆ ಪ್ರಮೋಟ್ ಕೊಲ್ಲಿ ದಾಲ ಪೊಟ್ಟಚ್ಚಿ ಯಾನುಲೆ ಅವೇ ಬರ್ಬೆ ಹೇಳ್ದ ಬಾಲಿ ಒಂದು ಪಕ್ಕಿ ಬತ್ತುನೆ ಯಾನ್ ಪಕ್ಕಿಲ ಬತ್ತೆ ಕೇರಳ ಬತ್ತೆ ನಾಯ್ದಲೆ ಗಮನ ಬಂದು ನೋಡು ಅಧಿಕ ಪ್ರಸಂಗದ ಪಕ್ಕಿ ಬತ್ತು ಆಯ್ ಮೂಲೆ ಒಲ್ಲ ಉಪ್ಪು ಇನಿ ಆಯನ ಪುನಃ ಮಿತ್ತು ಬಟ್ಟಲಿಟ್ಟ ಮನಸ್ ಮಲ್ಪುನು ನಾಟ್ಯ ಮಾತಾಡಿ ಬ್ಯಾವಾರ್ಸೆ ನೋ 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 ಈ ಸರ್ತಿ ಲೊಕೇಶನ್ ಚೇಂಜ್ ಎಸ್ ಅಬ್ರಕಡಬಡ ಪನಿರೈಜ ಮಾರಿಲೆ సౌండ్ పనొచ్చి మెల్ల మెల్ల ఆవు పనొచ్చి మెల్ల ముద్ద ఎట్లా పాతరే ಅಲ್ಲಿ ಮಣಿಪುರ್ಚಿ హలో మమ్మీ పల్లి మమ్మీ దాల తొందర జ్ఞానం ఉంటుంది ఇరున్నారా మమ్మీ ఇరు స్విమ్మింగ్ పూల్ ఉన్నారు బుల్బుల్ కండి పాతేరు నా పాతే తలపు మమ్మీ నీళ్ళు లేరు ಅಂಚ ಎನ್ನ ಬೋಡಿಗೆ ಬೋಡು ಮಂಗ ಓ ಅಯ್ಯ ಮಾರ ಯಾನ ಕಪ್ಪಂಗಿದ ಗುಲಿಂದಿ ಎನ್ನಿನಿ ಒಂಜಿ ನಿಮಿಷ
ಭಲೇ ಬಾಕಿ ಬತ್ತ ಮಕ್ಕರ್ ಮಲ್ಪಾರು ಇರ್ರೊಟ್ಟಿಗೆ ತಿರ್ಗಟ್ಟಿ ಗಿಡಕ್ಕೆ ಅವನು ಹೆಂಗು ದಾದ ಮಲ್ದ ಅಂದು ಓಕೆ ಓಕೆ ಮಲ್ಲೇಜಿ ಆಶೆ ಬಗದಿಕ್ ಬೇರೆಗಳು ಅಲಕ್ಕ ಮಾಯಕ ಮಾಡ್ಬಿಟ್ಟು ನಿನ್ನೆ ಅಂದವೋ ಕಂಡ್ರೆ ಕುಟ್ಟಿಯೇ ಈ ಅಕ್ಲೇನ ಮಾತ ಮಾಯಕ ಬೆರೆದಾರ್ದತ್ತ ಅಜ್ಜಿಲ್ ನೂಟದ ಇಜ್ಜಿ ಬಂದ್ಬಿರ ಮೂಜಿಗಾಸ್ತೆ ಆ ಬಿರ್ಕಿದ ನಮ್ಮ ಪ್ಯಾಕ್ ಮಾಡ್ಲೆ ಅಂದು ಮಾರೆ ನಂಗೆ ಪುಂಚೋ ಕೈ ಮಾಡ್ಬೇಕನ್ನು ಗೊತ್ತು ಓ ಎಡ್ಡನ್ನ ಓ ಕೇರೆ ಬಿಡ್ದಿನ ಅಂದು ನೀನ ಪೋಯ್ ಶುಕ್ರವಾರ ಎನ್ನ ಜಾಗದ ಕೆಸರು ಕಲ್ಲು ಮಾಡ್ರೆ ನಂಗೆ ಇರ್ನ ಒಪ್ಪಿಗೆ ಎತ್ತನಿಂದಾಣ ಅಡೆ ಬತ್ತದ ಆಶೀರ್ವಾದ ಮಲ್ಪಲಿ ಹಾಯ್ ಹಾಯ್ ಅಕ್ಕ ಹಾಯ್ ಹಾಯ್ ಎನ್ನ ಮರ್ಮ ಎನ್ನ ಭೂಮಿ ಪೂಜೆಗೆ ಯಾನ್ ಬತ್ತಿಜಿ ನಾಪುಂಡ ಮಮ್ಮ ಅಂಡತ್ತ ಆ ಲೆಕ್ಕೊಡು ನಿನ್ನ ಅಜ್ಜನ ಬೀಜದ ಬೇರಡು ನಿಕ್ಲ ಶೇರ್ ತಿಕ್ಕೊಂಡೆ ಎಂಕ್ಲಾರ್ನ ರಡ್ಡು ಬೀಜಕ್ಕೇನು ಏರ್ಪಣ್ಣೇನಿ ಮಿಡಲ್ ಕ್ಲಾಸ್ ತಗಲು ಕನ ಕಟ್ಟರೆ ಬಲ್ಲಿ ಬಂದು ಕೈ ಪತ್ತುನ ಪೊಣ್ಣು ನಂಬಿಕೆ ದೀತಿನ ಫ್ಯಾಮಿಲಿ ಪುಗೇಲ್ ಕೊರ್ಪುನ ದೋಸ್ತಿಲ್ ಒಟ್ಟಿಗೆ ಪುನಗ ಮಿಡಲ್ ಕ್ಲಾಸ್ ದಯಲ ಧೈರ್ಯ ಕನ ಕಟ್ಟೊಲಿ ನಮ್ಮ ಓಲ್ ಇತ್ತ ಪನ್ಪಿನ ಹಿಡ್ದು ಪ್ರಯತ್ನ ಮಲ್ತದು ಓಡೆ ಎತ್ತಿಯ ಪನ್ಪಿನನೆ ಮುಖ್ಯ ಆಪುನ್ ಇದು ಎನ್ನ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದ ಕತೆ ಸೌಂಡ್ ಲೈಟ್ ದುಂಬೆ ರೆಡಿ ಈ ಸರ್ತಿ ಕಲಾ ಪೊಡಿ ಪೊಡಿ ಗಲ್ಲಿ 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 ನಮ್ಮ ಗಲ್ಲಿಡೆ ಬರಡು ಬಿಸಿಲು ಜೋರು ಪಲ್ಲೆ ನಕಾನೆ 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 ಪುಲ್ಲಮದ ಬಂದು ದುಡು ಪುಟ್ಟಿ ಕಸಿಗೆ ಭಯನದ ಪುಟ್ಟಿ ತೊಟ್ಟು ಕೋರಿ ರೊಟ್ಟಿಗೆ ಕಾಡು ಬಾರಿ ಗೋಡೆ ಬೋಡು ಪಾಡಿ
ನಗಾನೆ ದೋಸ್ತಿ ಒಲ್ಲೆ ನಮ್ಮ ಪುಗೆಲು ಕಪ್ಪಿನ ಗುಡ್ ಬೈ ಪಲ್ಲ ಮಚ್ಚಿ ಅದು ಪೋತಿನ